ಮಾತೆರೆಗ್ಲ ಸೊಲ್ಮೆ ಇನಿ ನಮ್ಮ ಪಾತೆರೆ ಪಿದಾಡ್ದಿನಿ ಕಾರ್ನಾಡ್ ಸದಾಶಿವರಾಯರ್ನ ಕತೆ. ದೂರದ ಬೆಂಗಳೂರದ ಪುಗಾರ್ತೆದ ಸದಾಶಿವನಗರನು ನಮ್ಮ ಮಾತಕ್ಕೆಯಿಂದ ಆಂಡ ಅವೆಕ್ ಏರ್ನ ನೆಂಪುಡು ಪುದರ್ದಿತಿನಿ ಪಂದ್ ಗೊತ್ತುಂಡ. ಅವೇ ಕಾರ್ನಾಡ್ ಸದಾಶಿವರಾಯರು ಮುಲ್ಕಿ ಕಾರ್ನಾಡ್ದ ರಾಮಚಂದ್ರ ಬೊಕ್ಕ ರಾಧಾಬಾಯಿನ ಮಗೆ. ಮೇರು ಪುಟ್ಟುನಗನಿ ಇಲ್ಲಡು ಭಾರಿ ಅನುಕೂಲ ಇತ್ತಂಡು. ಎಡ್ಡೆ ಓದುದು ಕಾನೂನು ಪದವಿ ಇತೊನ್ನ ಮೇರು ಅನುಕೂಲದಾಂತಿನ ಪಾಪದಕಲೆಗೆ ಪನವುದ ಸಹಕಾರ ಕೊರಂತೇರು. ಕಾರ್ನಾಡ್ ಸದಾಶಿವರಾವ್ ಬೊಕಾರೆನ ಗುರ್ಕಾರ್ದಿ ಸೇರ್ದು ಮಹಿಳಾ ಸಭಾ ತಿಲಕ ವಿದ್ಯಾಲಯನ ಕಟ್ಟಿದು ಪಾಪದಕ್ಲೆಗೆ ಜಾತಿ ಪಂಥದ ದರದಂತೆ ಮಾತೆರೆಗ್ಲ ಬರೋ ಕೊರಿಯರು. ಈತನಗ ಬ್ರಿಟಿಷರ್ನ ತೆಟ್ಟು ಬುದ್ಧಿನ ತೆರಿನ ಮೇರೆ ಅಕ್ಲೆಗೆ ಎದುರಾದು ಅಲ್ಪ ಅಲ್ಪ ಸಮಾವೇಶಲೇನೆ ಮಲ್ತೇರು. ತುಳುನಾಡದ ಶಾಂತಿದ ಪೊರ್ಮಾಟದ ದೊಂದಿನ ಅರಳಾಯರು. ಜಿಲ್ಲೆ ಜಿಲ್ಲೆಡೆ ಬ್ರಿಟಿಷರು ಮಲ್ಪುನ ಮೋಸ ತಪ್ಪುದ ಬಗ್ಗೆ ಜನಕ್ಲೆಗೆ ತೆರಿಪಾರೆ ಶುರು ಮಲ್ತೇರು. ನಿರ್ಧಾವರ ಜೈಲು ಸೇರಿನ ಕಾರ್ನಾಡಿನ ಆರೋಗ್ಯ ಅಂಚಿಂಚೆ ಆಂಡು ಜೈಲಿರ್ದು ಪಿದೈವತ್ತಿನ ಕಾರ್ನಾಡಿಯರು ಕೂಡ ಬ್ರಿಟಿಷ್ ಸರ್ಕಾರದೊಟ್ಟಿಗೂ ಪೊರ್ಮಾಟ ಮಲ್ತೇರು. ಪುಟ್ಟುನಗ ಅನುಕೂಲಡಿತ್ತಿನ ಕಾರ್ನಾಡಿಯರು ತನ್ನಲ್ಮೆದ ಪೊರ್ಮಾಟಗ್ ತನ್ನ ಒಟ್ಟಿಗಿತ್ತಿನ ಮಾತ ಪನ್ನವನ್ನೆಲ್ಲ ದುರ್ತೇರು. ಕಡೆಕ್ ಅರೆಗೂರಿ ನೀ ಅರ್ನಿ ಇಲ್ಲು ಮಾತ್ರ ಬೊಂಬೈ ನಡಪರ ಎಪ್ಪುನ ಪೊರ್ಮಾಟಗ್ ಪೋಯಿನ ಸದಾಶಿವರಾಯರು ಅಲ್ಪನೆ ಕಾಯ ಬುಡಿಯರು. ಸೊಲ್ಮೆಲು